ಮೋಕೆದ ತುಳುವೆರೆಗೆ ಸೊಲ್ಮೆಲು ಯಾನ್ ರಘು ಹಿಡ್ಕಿದು ತುಳುವೆರೆ ಚಾವಡಿ ಬೆಂಗಳೂರು ಮೊಕ್ಲೆನ ಬೊಳ್ಳಿ ಪರ್ಬದ ಉಚ್ಚಯ 1 ಫೆಬ್ರವರಿ 16 ತಾರೀಕು ದಾನಿ ಬೆಂಗಳೂರದ ರವೀಂದ್ರ ಕಲಾಕ್ಷೇತ್ರಡು ಇಡೀ ದಿನ ನಡಪೆರ ಉಂಡು. ಈ ಸಂದರ್ಭಡು ಜೋಕ್ಲೆ ಉಜ್ಜಾಲ್ ಪನ್ಪಿ ಜೋಕ್ಲೆ ಕಬಿತೆಲೆ ಬೂಕು ಬುಡುಗಡೆ ಆಯರೆಲ್ಲ ಉಂಡು. ಉಂದೆತ್ತ ವಿಶೇಷದಾದ ಪಂಡ ಸುಮಾರು 2 ವರ್ಷದಿಂಚಿ ಸತೀಶ್ ಅಗ್ಪಾಲ್ ಬೊಕ್ಕ ಅರೆನ ಕೂಟದಕ್ಲು ಬೇತೆ ಬೇತೆ ಕಬಿಕ್ಲೆಡ ತುಳು ಜೋಕ್ಲೆ ಕಬಿತೆಲೆನ ಬರೆಪಾದು ಒಂಜಾತ್ ಬೇತೆ ಬೇತೆ ಮೂಲಡ್ದು ಸಂಗ್ರಹ ಮಲ್ತದ್ದು ಒಂಜಾತ್ ಜೋಕ್ಲೆ ಕಬಿತೆಲೆನ ಬೇತೆ ಬೇತೆ ಭಾಷೆಲಡ್ದು ತರ್ಜುಮೆ ಮಲ್ತದ್ದು ತುಳು ಭಾಷೆನು ಜೋಕ್ಲೆ ಮಟ್ಟೊಡ್ದೇ ಕಟ್ಟೊಡು ಪನ್ಪಿ ಅಂಗಲಾಪುಡು ಈ ಬೂಕುನು ಮಲ್ತದೇರು. ಉಂದಟಿಪ್ಪಿ ಜೋಕ್ಲೆ ಪದ್ಯಲೆನು ಸಂಗೀತ ಸಂಯೋಜನೆ ಮಲ್ತದ್ದು ಜೋಕ್ಲೆಡನೇ ಪನ್ಪದು ಅಭಿನಯ ಮಲ್ಪದು ಜೋಕ್ಲೆಗೆ ಮುಟ್ಟಾವುಡು ಪನ್ಪಿ ಆಲೋಚನೆಡುಲ್ಲೇರು. ತುಳು ಜೋಕ್ಲೆ ಪದತ್ತ ಈ ಬೂಕು ತುಳು ಸಾಹಿತ್ಯ ಚರಿತ್ರೆಡೆ ಒಂಜಿ ದಾಖಲಾದು ಉಂಟು ನಾವು. ಅಂಚನೆ ಆನಿ ತುಳುನಾಡ ಸಿರಿ ಮಾನಾದಿಗೆ ಸತ್ಯಪ್ಪೆ ಬಾಲೆಲು ಆಡಿಯೋ ಬೂಕು ಬಿಡುಗಡೆ, ಜೋಕ್ಲೆ ಪದರಂಗಿತ, ಜೋಕ್ಲೆ ಪ್ರತಿಭಾ ಪುರಸ್ಕಾರ, ಜೋಕ್ಲೆ ಸಾಹಿತ್ಯದ ವಿಚಾರಗೋಷ್ಠಿ, ತುಳು ನಾಟಕ ಒಂದು ಪೂರ ನಡಪೆರೆ ಉಂಡು. ನಿಕ್ಲು ಮಾತೆರ್ಲ ಈ ಕಾರ್ಯಕ್ರಮಗೂ ಬತ್ತದು ಪೊರ್ಲು ಮಲ್ತು ಕೊರಡೊಂದು ಮೋಕೆಡು ಭಿನ್ನೈತೊನುವೆ.